ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಇಂಚೋಲರ್ ಮಾತೆಲ್ಲ ತುಲೆ ಎಂಕಲ ದುಂಬುಪುರ ಎಲ್ಯ ಎಲ್ಯಪ್ಪನಾಗ್ಪುರ ತುಲೆ ಈ ರೀತಿದ ಕೆದುಪುರ ಮಲ್ತದು ಕೃಷಿಕ್ಕೆ ಎಂಕಲ ನೀರ್ನ ಪೂರ ಉಪಯೋಗಿಸುವಂತ ಪಂಡ ಇಂದು ಎಂಕಲ್ನ ಮಾಮಿನ ಒಂಜಿ ಇಲ್ಲು. ಪಂಡ ದುಂಬು ಈ ರೀತಿಯಡು ಮಾಮಿಪುರ ಇಂಚ ಮಂತೊಂದು ಪಂಡ ಕೆದುನು ಪೂರ ಸೋಕ್ ಮೆತ್ತದು ಮೂಲೆತ್ತನ ತೋಟಗು ಪೂರ ನೀರು ಪೂರ ಪಾಡೊಂತೆರ್. ಇತ್ತೆ ಒಂಜಿ ಅವು ಒಂಜಿ ಅವೇ ರೀತಿದ ಒಂಜಿ ಕೆದುನು ಪಿರ ಒಂಜಿ ಮೆತ್ತದು ಸೋಕ್ ಮಲ್ತ್ ದೀತೆರ್. ತುಲೆ ಸುತ್ತಲ ರಡ್ಡ್ ಸೊರಂಗ. ಪಂಡ ಈ ಸೊರಂಗದ ಮುಖಾಂತರವಾದ ನೀರು ಬರ್ಪುಂಡು. ಪಂಡ ತುಲೆ ಎಂಚ ಶೇಖರಣೆ ಮನ್ಪೊಳಿ ಪಂಡದು ದುಂಬುದಾಗ್ಲು ತೋಯ್ಪದ್ ಕೊರ್ದುತ್ತೆರ್. ಸೊ ನೀಟಾದ್ ಮೆತ್ತದು ಈ ರೀತಿಡ್ ನೀರು ಸ್ಟೋರೇಜ್ ಆಪುಂಡು. ಬೊಕ್ಕ ದೆಕ್ಕ್ ಇಂದೆನ ಮುಖಾಂತರವಾದ್ ಇಂದೆಕೊಂಜಿ ಪೈಪ್ ಲೈನ್ ದೀಪೆರ್ ಎಂಕ್ಲ. ಪಂಡ ಮುಲ್ಪದ ಬೊಕ್ಕ ಅವು ನೀರು ಈ ಸೈಡ್ಗ್ ಪೋಪುನಂಚ ಒಂಜಿ ವ್ಯವಸ್ಥೆ. ಪಂಡ ಇತ್ತೆ ಮೂಲು ಅವು ಇಜ್ಜಿ. ಇಜ್ಜಿಂದಾಂಡ ಮುಲ್ಪ ಇಂದೆನ ಮುಖಾಂತರ ಇತ್ತೆ ಮೂಲು ತೋಜುನತ ಇಂದೆನ ಮುಖಾಂತರವಾದ್ ಮೂಲೆಂಚ ತೋಟಗ್ ಪೂರ ನೀರು ಪೋವೊಂತುಂಡು. ತುಲೈತೆ ಕೆದುತ್ತ ರೀತಿ ಮಣ್ಣುಡು ಫುಲ್ ಕಾಂಕ್ರೀಟ್ ಅತ್ತು, ಫುಲ್ ಮಣ್ಣು ಪಾಡ್ದು ಮೆತ್ತು ನಾವು. ಪಂಡ ಇತ್ತೆ ಚೂರು ಅವು ಆ ಒಂಜಿ ಕ್ವಾಲಿಟಿ ಇಜ್ಜಿ. ಪಂಡ ದುಂಬು ಪೂರ ಎಂಚಂದ್ ಪಂಡ ಸಿಕ್ಕಾಪಟ್ಟೆ ಐಕ್ ಸೋಕು ನೋತುದು ಐಟ್ ನೀರೇ ಲೀಕೇಜಿ ಆವಂದು ಲಾಸ್ಟ್ ಮುಟ್ಟಲ ನೀರು ಸ್ಟೋರೇಜ್ ಆಪುಂಡು. ಪಂಡ ಈ ರೀತಿದ ಸೊರಂಗದ ಮುಖಾಂತರವಾದ್ ಪೈಪ್ ಲೈನ್ ದ ಮುಖಾಂತರವಾದ್ ಬರ್ಪುನವು. ಪಂಡ ಆ ದುಂಬು ಪೂರ ಎಂಚಂದ್ ಪಂಡ ಈ ಒಂಜಿ ಸೊರಂಗದ ಬೇಲೆ ಪೂರ ಮಲ್ಪೊಡೊಂದು ಸಿಕ್ಕಾಪಟ್ಟೆ ಕಷ್ಟ ಬತ್ತುದು ಉಪ್ಪೆರ್ ದುಂಬುದ ಹಿರಿಯರ್ನಗ್ಲು. ತುಲೈತೆ ಆ ಒಂಜಿ ಉಲಾಯ್ದು ಪೈಪದ ಮುಖಾಂತರವಾದ ನೀರು ದೆತೊಂದು ಬತ್ತುದು ಈ ಒಂಜಿ ಕೆದುಕ್ಕು ಪಾಡುನೆ. ಅಂಚನೆ ಮುಲ್ಪ ತುಲೆ ಬೊಕ್ಕ ಎಂಚಂದ್ ಪಂಡ ಬಚ್ಚರೆ ಪೂರ ನಡ್ದುತ್ತೆರ್ ಮೂಲು ದುಂಬು. ತುಲೆ ಬೊಕ್ಕೊಂಜಿ ಸೊರಂಗ ಈ ರೀತಿಡ್ ಉಂಡು ಮುಲ್ಪ. ಸೊ ಉಂದು ಪೂರ ಒಂಜಿ ಬಾಲ್ಯದ ಒಂಜಿ ನೆನಪುನ ಒಂಜಿ ಮರುಕಳಿಸಪುಂಡು. ಪಂಡ ದುಂಬು ಪೂರ ಈ ರೀತಿಡ್ ಉತ್ತುಂದು ಪಂಡದು.